ದಾದ ಪಂಡ ಅಲ್ತದ್ದು ಸೀರೆ ಇಂಚಿ ಬರ್ತೈತೆ ಪೂರೊಪ್ಪಗು ಚಪ್ಪಲ್ ಜಿಯನ್ ಪಾಡ್ತಿಜಾರ ಚಪ್ಪಲ್. ಏತಮ್ಮ ಏತ್ ಒಂಜ ಬಾಲದಲ್ಲಿ ಕೊಡು ತಂಬಿಲ್ಲ ಉಂಟು ಮಲ್ಪಾರ ಅಂಚ ಅಮ್ಮಡ ಕೊಡಿ ಚೀಟಿ ಅಂಚ ಅಮ್ಮ ಗಂಡ ಗೊತ್ತಾಪುಂಡತೆ ಅದಕ್ಕೋಸ್ಕರ ಜಿಯನ್ ಅಂತ ದುಂಬು ದುಂಬೆ ಆ ಎನ್ನೊಟ್ಟು ಒಂದು ತಿಂಪೂಜೆ ಆಯ ಅಮ್ಮಗೆ ಸರಿ ಆಪುನ ಅದಕ್ಕೋಸ್ಕರ ಎಂಕುಲಿತೆ ಸುತ್ತು ಬರೋಂದಿಲ್ಲ. ಅಲ್ಲ ಜಿಯನ್ ಬಲ್ತದ ಅಂಟಲ್ಲ ಅವಳು ಚಿಕ್ಕ ನಡೆ ಬಲ್ತೇನೆ ಜಿಯನ್ ನಾಗಬನಕ್ಕೆ ಪೋಂದಿಲ್ಲ ತಂಬಿಲ ಮಲ್ಪಾರ ಅಂದ್ ಅಂಚ ಲೈನ್ ದೇವರೆ ಕೈ ಪೂರ ಮುಗಿದಾಂಡ್ ವನಸ್ಸಿಗ್ ಲೈನ್ ಉಂಡು ಮಸ್ತ್ ಅಮ್ಮ ಬಂಡೇರಿ ಪೋದು ಕುಲ್ಲುಂಡು ಆಶಾಗ್ಲ ಬಾಲೆಲ್ಯ ಉಂಡು ಅಂಚ ನೆಟ್ ಲೈನ್ ಕೈತಲ ಪೋಪುಂಡು ಉಂದು ಮಸ್ತ್ ಉದ್ದ ಲೈನ್ ಇತ್ತಲ್ಲ ಸಾಕಾಪುಂಡು ಐಕೋಸ್ಕರ ನೆಟೆ ಬತ್ತುದು ಪೊಪ್ಪ ಒಡೆ ಪೋಯೆರ್ ವನಸ್ ಪೂರ ಆಂಡ್ ವನಸ್ ಆದ್ ಇತ್ತೆ ಪಿದಾಡ್ನಿ ಜಿಯನ್ ಮಂತ್ ಮಸ್ತ್ ಖುಷಿ ಆಪುಂಡು ದಾದ ಪಂಡ ಮಲ್ಲ ಜಾಗ ತಿಕ್ಕುನಂತೆ ದೇವಸ್ಥಾನದ ಉಂದೆಟ್ ಬಲ್ಪರ ಪೂರ ಖುಷಿ ಆಪುಂಡು. ಅಮ್ಮನ ಓಲ್ ಬುಡಿಯರ್ದೆ ಅಮ್ಮ ಓಲೆ ಪೋಯೆರ್ ಅಲ್ಲ ಗಾಡಿ ಬರ್ತೇನೆ ಗಾಡಿ ಗಾಡಿ ಗಾಡಿ. ರಮ್ಯ ರಮ್ಯ ಸೀರೆ ತುತ್ತದನಿಗೆ ಜಿಯನ್ ನೆರ್ಪುಂದೆ ತುತ್ತದನಿಗೆ ಸೀರೆ ಎದುರು ಪಾಡಿಯಾರ ಉಂಡ ಎದುರು ಉಂಡಪ್ಪ ಹಾಂ ಇಪ್ಪಡ ಅವಳು ನನ್ನ ಜಪ್ಪುನತಿ ಇಲ್ಲಡೆ ಪೋದು ನನ್ನ ಸೀರೆ ತುತ್ತು ಚವ ರಮ್ಯ ಪಪ್ಪ ಪೋಲೆ ಆಶಾ ಮುಚ್ಚಿ ಬ್ಯಾಗ್ ದೇತೋನಲ್ಲ. ಗಾಡಿ పోయి పోయి నెట్టే పోయి ఎందుకు కైకారు ఆరున అంత నేనేంది అంత. ಬೆದ್ರ ಬತ್ತ ಬೆದ್ರದ ಶುಕ್ರವಾರ ಸಂತೆ ಅದೇ ಅಂಚ ನಿಕ್ಲೆಗ್ ಶುಕ್ರವಾರ ಸಂತೆ ಅದ ಎಂಕ್ಲೆನ ಊರ್ದ ಬೆದ್ರದ ಜಿಯನ್ ಚಪ್ಪಲ್ ತೆಪ್ಲೆ ಚಿಕ್ಕಡೆ ಚಪ್ಪಲ್ ಕೇಳಿ ತೆತೊಂಡ್ರ ಗೊತ್ತು ಅಮ್ಮಗ ಸಂತೆ ಬರ್ರಿತ್ತಂಗೆ ಅಂಚ ಎಂಕುಲ್ಲ ಪೋಪು ಎಂಕ್ಲೆನ ಪತ್ತೊಂದು ಪಿದಾಡ್ದಿ ಎಂಕ್ ವೀಡಿಯೋ ಮಲ್ತಲೆ ಕಲಾಪುಣತೆ ಅಂಚ ತುಂಬುದು ಮಸ್ತ್ ಉಂಟು ಬೆದ್ರ. ಅಪ್ಪ ಅಲ್ಲೊಂದು ತುಲೆ ನಮ್ಮ ಬೊಂಬಾಡ್ ಮಾರ್ಕೆಟ್ ಪೋಪಾತ ಆ ಜಿಯಾನೆ ಅಂಚನೆ ಮೂಲ ತುಲೆ ಬೆದ್ರಾದ ಮಾರ್ಕೆಟ್ ಒಂದು ಹಾಂ ಹಾಂ ಆಯ್ ಕಲ್ಲು ಬಿಜ್ಜಿನೆಟ್ ಬಿಸಿ ಇಲ್ಲಿ ಜಿಯಾನ್. ಆ ಏತಿಗೆ ತುಲೆ ಎಂಕ್ಲೆನ ಬೆದ್ರದ ಸಂತೆ ಬೆದ್ರದ ಮಾರ್ಕೆಟ್. ಅವ ವಾರ ಹೋಗ್ತದೆ ಬರ್ತೀನಿ. ಅಪ್ಪು ಮಾರ್ಕೆಟ್ ಎಂಚ ಉಂಡು ಬೆದ್ರದ ಜಿಯಾನ ಎಡ್ಡೆಜ್ಜಿ ಎಡ್ಡುಂಡ ಆ ಗೊಬ್ಬುನದಲ್ಲ ತೋಜ್ಜಾತನೆಟ್. ತರಕಾರಿ ಪೂರ ಅವಳಿಗೆ ಸುತ್ತು ಬರೋದಿಲ್ಲ ಒಂಜಿ ಕೊಡ್ಲ ಸರಿ ಕಟ್ಟು ತಿಕ್ಕೊಂದಿಜ್ಜಲ್ಲಿಗೆ ಅದೇ ತೊಂದು ಕ್ಯಾರೆಟ್ ಇಂಚ ತಿಂದ್ರೆ ಮುಂಚೆ ಪೂರ ಕಮ್ಮಿ ಗುಂಡತೆ ಇದಕ್ಕೋಸ್ಕರ ಮುಂಚೆ ತೆಕ್ಕೊಂಡೆ ಇಂಕ್ ಕತ್ತೊಂದು ಬೋಡತೆ ಉಂಡ ಇದಕ್ಕೋಸ್ಕರ ನಾನು ಗಡಿಗೆ ಏರ್ ಪಟ್ಕೊಂಡು ಒಂದು ಅಲ್ಲ ಮೂಲ ಬಸ್ಸಲ್ಲಮ್ಮ ಬಸ್ಸಲ್ಲ ಇಟ್ಟು ಜಪ್ಪು ರಮ್ಯ ತುಲೆ ಮರುವಾಯ ತೆತ್ತೊಂಡು ಇನಿ ರಮ್ಯನಲ್ಲಿ ಕೊಡು ಮರುವಾಯ ಸುಕ್ಕಾಗೆ ಅಮ್ಮ ಇಲ್ಲ ಮೊಲ್ತಕ ಎಂಕಲ್ ಈ ಪೂರ ಸಾಮಾನು ದೆತ್ತೊಂಡು ಮರುವಾಯ ದೆತ್ತೊಂಡ ದಾದ ಪಂಡ ಇನಿ ಶುಕ್ರವಾರ ಅತ್ತೆ ಶುಕ್ರವಾರ ತಿನ್ಪುಜಿ ಎಂಕುಲು ಅಂಚ ಅದು ಎಲ್ಲೆಗೆ ಅಂದು ಎಲ್ಲೆ ಬಿದ್ರ ಬರ್ರ ಜೊತೆ ಮರುವಾಯ ಪಂಡ ಜಿಯಾನ್ ರಮ್ಯಾಗ ಇಷ್ಟ ಬೊಕ್ಕ ಎಂಕುಲ ಇಷ್ಟ ಮರುವಾಯ ಬೊಕ್ಕ ಏನ ಪಂಡ ಅಮ್ಮ ನೀರುಳ್ಳಿ ಪೂರ ತೆತ್ತೊಂಡೆರ್ ಇನ್ನು ಶುಕ್ರವಾರ ಸಂತೆ ಅತ್ತೆ ಮಸ್ತ್ ಕಮ್ಮಿ ಇದೆ 100 ರೂಪಾಯಿಗೆ 5 ಕೆ ಜಿ ನೀರುಳ್ಳಿಗೆ. ಅಂಚ ನೀರುಳ್ಳಿ ತರಕಾರಿ ಪೂರ ದೆತ್ತೊಂಡ ಇಂಚ ತರಕಾರಿ ಪೂರ ದೆತ್ತೊಂಡ ಕಮ್ಮಿ ಬೋಡು ಮಂಡ ಕುದ್ರ ಬರೋಡು. ಅಂಚ ಇನಿ ಬಪ್ಪುನಕ್ಲೆ ಉಲ್ಲತ್ತ ಗಾಡಿಲ ಉಂಡು ಅಂಚ ದೆತ್ತೊನ್ನಿ. ಐಸ್ ಕ್ರೀಮ್ ತಿಂದೆ ಏರ್ ದೆತ್ತು ಕೊರು ನೀರಿಗೆ ಐಸ್ ಕ್ರೀಮ್ ಅಕ್ಷತ್ ಆಂಟಿಯಾ ಮುಂದಿಲ್ಲ ಮಕ್ಕಳು ಅಕ್ಷತ್ ಐಸ್ ಕ್ರೀಮ್ ದೆತ್ತು ಜ್ಯೂಸ್ ತೆತ್ತು ಕೊರ್ರ ಅಂದ್ರೆ ತುಂಬೋಯ್ನ ಐಸ್ ಕ್ರೀಮ್ ಬೋಡು ಬಂಟೆಗೆ ಅಂಚ ಐಸ್ ಕ್ರೀಮ್ ತಿಂದು ಬತ್ತನ ಆತ ಅದ ಜಿಯಾನ ಅಂಕಿತನಕಲ್ ಗಾಡಿಡೆ ಕುಲ್ದಿರಕು ಬೇಜಾರು ಅಮ್ಮ ಹೆಚ್ಚಿನ ಅಂಶ ಚಿನ್ನದ ಮರ್ದ ಪೂರ ದೆತ್ತೊಂಡ್ರ ಪೋಯಿನ ದಿಪ್ಪೊಡು ಜಿಯಾನದು ನಮ್ಮ ಕೋಡೆ ಈ ಜಿಲೇಬಿ ತಿಂಡ್ರು ಒಂದು ಇತ್ತೆ ಮನಸ್ಸ ಒಂದು ಉಂಡು ಒಂದು ಅಮ್ಮ ಜಿಲೇಬಿ ನಾಡು ಇದಾಯ್ತು ಮೂಲು ಮಾರ್ಕೆಟ್ದ ಉಲ್ಲ ಇದಲ್ಲ ತೋಜಿ ಬೇಕ್ರಿ ದೆತ್ತೊನಡವತ್ತೆ ಅಂಚ ದಾದಾನ ಮಸ್ತ್ ಸ್ವೀಟ್ ತಿಂದ್ರೆ ಆಸೆ ಆಪುಂಡು ಸ್ವೀಟ್ ಪಂಡ ಜಿಲೇಬಿ ಬೊಕ್ಕ ಇನ್ನ ನೇಯಪ್ಪ ಪೂರ ಬರ್ಪುಂಡತೆ ಅವು ಪೂರ ಅಂಚ ಕುಲೊಂದಿಪ್ಪುನ ಪಂದಿತ್ತೆ ಅಮ್ಮಡ ಬೋಡ ಜಿಲೇಬಿ ತಿನ್ನೋಡು ಅಂದ್ರೆ ಅಂಚ ಬೊಕ್ಕ ಇಂಥ ಬೇಕ್ರಿ ಕೂಡ ಪೋಡು ಸ್ವೀಟ್ ದಾಲ ದೆತ್ತೊಂಡ ಅಂಚ ಆ ಗೊತ್ತಂಡತ ಫೋಟೋ ಜೇಜದ ಈ ಪಿರಬಲ ಪಿರಬಲ ಈ ಗಾಡಿದ ಎದುರು ಕುಲ್ಲು ಮಂಡೆ ಹಿಂಗೆ ಫೋಡಿಗೆ ಶುರು ಆಪುಂಡು ಈರ್ ಪಿರ ಕುಲ್ಲುಲೆ ನನ್ನ ಏನ್ ನಮಗೆ ಬಿಡೊಂದಿಲ್ಲ ಆಗ ಬಾರಿ. ಜಿಯಾನ್ ಬೇಕ್ರಿಲಿ ತೊಂಪೋಯ್ ಜಿಯಾನಿಗೆ ಬೇಕ್ರಿ ಜಿಯಾನಿಗತ್ತೆ ಏನ ಏನ ಪೋಯಿನಮ್ಮ ಜಿಲೇಬಿ ದೆತ್ತೊಂಡ್ರ ಎಂಕುಲು ಪೂರ ಗಾಡಿ ಕುಲ್ಲೊಂದ ಮೂಲು. ಬುಕ್ಕ ಏನಪ್ಪ ಕೋರಿ ಆವರ್ ಇತ್ತಂಡು ಪಂಡ ಜೀವತ್ತ ಕೋರಿ ಅಂಚ ಅವು ಪೂರ ದೆತ್ತೊಂದು ಪಿದಾಡ್ಲಿ ಕೂಡ ಕೂಡ ಏರ್ ಬರ್ಪೋನು ಉಂಡು ದುಮ್ಮಂಡ ಗಡಿ ಗಡಿ ಬರೊಂದಿತ್ತೆ ಇತ್ತ ಆಪು ಜೊತೆ ಐಕೋಸ್ಕರ ಒರಾನೆ ಏನಪ್ಪ ಕೆಲಸ ಉಂಡು ಬೆದ್ರಡ ಮಲ್ತಿಗೆ ಎತ್ತೊಂಡು ಅಂಚ ನಾನೊಂಜಿ ಉನ್ಗೇಲ್ ಮೀನು ತೋಡು ಉನ್ಗೇಲ್ ಮೀನು ಅಕ್ಷತನಕ್ಲೆಡ ಪಂಡೆ ಅತ ಅಕ್ಷತ ಅಂಕಿತನಕ್ಲೆಡ ಅಲ್ಪ ಬೆಳ್ತಂಗಡ್ಡು ಕಮ್ಮಿ ತಿಕ್ಕೊಂಡು ಉನ್ಗೇಲ್ ಮೀನು ಪೂರ ಕೊಲ್ಲತಾರು ತೋಡು ಆಂಡಲ್ ಕೊರ್ದು ಕನಪ ಚೆಂಡ ಕೊಪ್ಪ ಬೆದ್ರ ಹಾಕೋಗ್ತಾರೆ ಕೊಪ್ಪನೆ ಪತ್ತ ಹಾಕ್ತೇವೆ ಊರು ಬತ್ತೆಂಡ ಮೀನು ಮುಂಚಿ ಒಂದು ರಡ್ಡು ಬಗೆ ಅನ್ಪತ್ತೊಂದು ಪೋಪೇನೆ ಪಲ ಬೊಂಬಾಯಿ ಮಸ್ತ್ ರೇಟ್ ಅತೆ ಬೊಕ ಉನ್ಗೇಲ್ ಮೀನು ತಿಕ್ಕುಚಿ ಮಾವಿನ ಏನನ್ನ ಸಪೂರದೊಂಜಿ ತಿಕ್ಕುಂಡು ಅವು ಇಂಕೊಂಚೂರ್ಲೆ ಇಷ್ಟ ಇಜ್ಜಿ ಅಂಚ ಏನ್ ಅಮ್ಮನ್ ಪಿರಾಡು ಅತ ಆಶಾ ಅಮ್ಮನ ಎದುರು ಕುಲ್ಲದೋಡು ಪಿರಾಡು ಕುಲ್ಲದು ಬಂಗಾಂಡ್ ಒಂಜಿ ಪ್ಯಾಕೆಟ್ ಜಿಲೇಬಿ ದಡೆ ನಾಲ್ಕು ಪ್ಯಾಕೆಟ್ ಬೇಯ್ತದ್ದು ಜಿಲೇಬಿ ಪತ್ತಂಬತ್ತೇರು ನನ್ನ ಫೇವ್ರೇಟ್. ಕುಲ ದೇವಸ್ಥಾನ ಉಂಟು ಇಲ್ಲ ಬರೊಂದಿಲ್ಲ ಮಾರ್ಕೆಟ್ ಪೂರ ತಿರ್ಗದ ಬತ್ತೆನ ದೆತ್ತೊನ್ನ ಪೂರ ವಸ್ತು ದೆತ್ತೊಂಡು ಅಲ್ಲ ಜಿಯಾನೆ ಕಡ್ದೊಕ ಅವೇಕೇನಿ ಬೆದ್ರೊಡ್ ದೆತ್ತೊನ್ನೆ ಓಂಡುಂದು ಅಂಚ ಯಾನ್ ಚೂಡಿ ಪಾಡೊಂಡೆ ತದ ಪಂಡ ಸೆಕೆ ಪಂಡ ಸೆಕೆ ಅಂಚ ಎಂಕ್ಲೆನ ನಾಯಿ ಇಲ್ಪುಲು ಇದೇಗೆ ಬೈದ ಅಕ್ಲೆಗ್ ಎಂಚ ಗೊತ್ತಾಪುಂಡು ಎಂಕುಲು ಬತ್ತ ಅಂದೆ ಅಂಚ ದೊನ ಪೋದೊಂಜಿ ಅರ್ಧ ಗಂಟೆ ರೆಸ್ಟ್ ಮಲ್ಪೊಡು ವೀಡಿಯೋ ಎಡಿಟ್ ಮಲ್ಪುನ ಕೆಲಸ ಎಲ್ಲ ಉಂಡು ಎನೆ ಕರ್ಪಂಡತೆ ಗುಜ್ಜೆ ಗುಜ್ಜೆ ಅಂದ್ ಮೂಲಿಪ್ಪುನು ಪೂರ ಲೈನ್ ಪೋಂದುಲ್ಲೆರ್ ಪೂರ ಪತ್ತೊಂದು ಇನಿ ಅಂತು ರಡ್ಡ್ ದೇವಸ್ಥಾನ ತಿರ್ಗದು ಬತ್ತ ಖುಷಿ ಆಂಡ್ ಬೊಂಬಾಡ್ ಬತ್ತದಲ್ಲ ದೇವಸ್ಥಾನ ತಿರ್ಗರೆ ತಿಕ್ಕಂಡು ಉಂದು ನನ ಗೊತ್ತು ಜೋಡ ಪಾರೊಂಡು ಉಂಡು ಹೆಚ್ಚ ಟ್ರಾವೆಲ್ಲ ಬೊರ್ಚಿ ಮಲ್ಪೊನೊಂದುಲ್ಲೆ ತೂಕ ಏನಾಪುಂಡು ಉಂದು ಅಂಚ ನವಿಲು ಬುಲ್ಪೊಂದುಲ್ಲೆ ಸಾಕು ಸಾಕಾದ್ ಪೋಂಡು ಜಿಯಾನ ಗೋರಿಯಾದ್ ಐತ ಮಲ್ಲ ಆತು ಐತ ಕೈಲ ಪತ್ತೊಂದು ಬೊರ್ಚಿ ಪತ್ತೊನ್ನ ಬೊರ್ಚಿ ಓಲ ಬೊರ್ಚಿ ಕೈಟ್ ಒಂಜಿ ಕೋಲ್ ಕೊರ್ಂಡ ಬೊಕ ಸೀದಾ ಪೋಪುನು ಎರಿಯೆ ಇತ್ತೆ ರಜ್ಜ ಪೋವೊಂದುಲ್ಲೆ ರಜ್ಜನೊಟ್ಟು ಪೋವೊಂದುಲ್ಲೆ ಅಂಚ ಅಜ್ಜ ಅತ್ತುಂಡ ಅಜ್ಜಿ ಅತ್ತುಂಡ ಆಂಟಿನಾಕುಲು ಇಜ್ಜಿಂಡ ಆಶನ ಕೈ ಪತ್ತೊಂದು ತಿರ್ಗೆದು ಇತ್ತೆ ಅಲ್ಡ ಬಾಲೆ ಉಂಡತೆ ಬಾಲೆ ಪತ್ತೊಂದು ಲಾಲ್ ಅಂಚ ಆಂಡ್ ಅಜ್ಜನ ಕೈ ಅಜ್ಜಿ ಅಜ್ಜಿ ಬೆದ್ರಾಡ್ ದೆತ್ತ್ ಕೊರಿಯೆರ್ ಆಂಟಿನಕುಲು ಮೂಲು ದೆತ್ತ್ ಕೊರ್ತೆರ್ ಜ್ಯೂಸ್ ಪೋಡು ಪೂರ ಪಂದ್ ದೆತ್ತೊಂದಾಂಡ್ ಅಂಚ ಊರು ಬತ್ತಿನ ಟೆನ್ಷನ್ ಇಜ್ಜಿ ಜಿಯಾನ್ ಆಂಟಿನಕುಲು ಉಲ್ಲೆರ್ ಅಂಚ ದಕ್ಕ್ ದಕ್ಕ್ದ್ ಕೋಲು ನನ್ನ ಪೊಪ್ಪನ ಮೇಲೆ ದಕ್ಕುಜತ ಆ ಆ ಫ್ರೆಂಡ್ಸ್ ಇಂತ ವೀಡಿಯೋ ನೀಟಾಗಿ ಎಂಡ್ ಮಲ್ಪೆ ಬೊಕ್ಕ ನೆಕ್ಸ್ಟ್ ದ ವೀಡಿಯೋ ತಿಕ್ಕುಗ ತೂಕ ಮರಿವಾಯ್ದ ಕಶ್ಪು ಎಲ್ಲ ಮಲ್ಪುನಗ ನಿಮ್ಮಿ ವೀಡಿಯೋ ಮಲ್ಪರ ಇತ್ತೆಂಡ ನೆಟೆ ಅತ್ತಂಡ ಒರ ರೈನಂಡಲ್ ಕೆಲಸ ಒಪ್ಪಿದೆ ಪೋಯಂಡ ಆಪುಜದೆ ಇತ್ತೆಂಡ ಯಾನ್ ವೀಡಿಯೋ ಮಲ್ಪೆ ಮರುವಾಯಿ ಸುಕ್ಕನ್ ಪನ್ಪೇರು ಒರ್ತಿ ಒರಿ ತೌತೆ ಎಲ್ಲ ಮರುವಾಯಿಲ ಪನೊಂದುಲ್ಲೆರ್ ಅಂಚ ಗೊತ್ತುಜ್ಜಿ ಏಯ್ ನಾನು ಮಲ್ತಿ ಬೊಕ್ಕನೆ ಗೊತ್ತಾವು ಅಂಚ ತೂಕ ಏನ್ ಆಪುಂಡು ಅಂದ್ ಬೊಕ್ಕ ವೀಡಿಯೋನ್ ಎಂಡ್ ಮಲ್ಪೆ ನೆಕ್ಸ್ಟ್ ದ ವೀಡಿಯೋ ತಿಕ್ಕುವ ಆತ್ನೇಟ ಮಾತೆರೆಗ್ಲ ಬಾಯ್ ಬಾಯ್.